ಬಲಿ ತಕೊಂಡ್ರು ಬಲಿಯಿಂದ ಬಾ ಓ. ದಡಿಸ್ಬೇಕು sir. Hi guys, welcome back to another vlog. ಇನಿ ನಮ್ಮ ಪೂರಗಲೆಗಳ ದೀಪಾವಳಿ ಪರ್ಬದ ಶುಭಾಶಯಗಳು. ಶುಭಾಶಯಗಳು, ಧನ್ಯವಾದಗಳು. ಅಂಚನೆ ಆದ ಅಲ್ಲರಿಗೂ ಬಾಡೊಂದಲ್ಲೇ ಬಲಿಂದಲ್ಲೇ ತಲ್ಲೆ ಎಂಕಲಾಡ್. ಕುಲೆಕುಲು ಪೋಂದಿಲ್ಲ. ಎಂಕಲಾಡ್ ದೀಪಾವಳಿ ಇಜ್ಜಿ ಈ ಸಲಿ ಪಂಡ ತುಳಸಿ ಪೂಜೆ ಇಜ್ಜಿ. ಊರು. ನೆಕ್ಸ್ಟ್ ಡಲ್ ಉಂಡು. ಅಂಚಾದ ಸನತ್ ನಕಲ್ಲ ಬೈದ ಫುಲ್ ಜಿಗ್ಗಾತನು ಬೈಲು. ಇಸೆ ನಮ್ಮ ಬಲೀಂದ್ರನ್ ಲೆಪ್ಪೆರೆ ಬೈಲ್ ಸೈಡ್ ಪೋಂದುಲ್ಲ. ಫಸ್ಟ್ ಟೈಮ್ ಮಾರ, ಇಂಪುರ ಗೊತ್ತುಜ್ಜಿ. ಬಲೀಂದ್ರನ್ ಲೆಪ್ಪರೆ ಪೋಂದುಲ್ಲ ಇಸೆ ನಮ್ಮ. ನೋಡಿ. ಹ್ಮ್ ಪೈ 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 ಪೈ. ಒಂಬ ಗೊತ್ತಿತ್ತು ನಂದು. ನಮ್ಮ ತೋಟೋಡು ಪೋಂದಿಲ್ಲ. ತೋಟೋಡು. ಒಂದು ಗಂಡು ಕೈದ ಮರ. ಗಂಡು ಪೋ ಮಾರೆ. ಪೇರಲ ಪೇರಳ ಪರಂದು ಕೊಡೋಣ ನಪ್ಪ. ಎಂತ ಪೇರಳ ಉಂಡೆ. ಹೌದಾ? ಮುಳ್ಳುಂಡು ಮೆಲ್ಲಲ್ಲ. ಹ್ಮ್ ಎಂಕ ಬರ ಲೆಕ್ಕನೆ. ಇಷ್ಟು ಲೆಕ್ಕ ಇಜ್ಜಿ ಆಡ ಕಾರಿಗೆ ಲೆಕ್ಕ ಉಂಡೆ. ತುಕ್ಕ ಪೋಯ್ ಸನ ತಣ್ಣಿ ಉಲ್ಲೇರು ನಮ್ಮಟು ಸನತ್ ನಮ್ಮ ಮಾಮೂಲು ಉಲ್ಲೇರು ಅಣ್ಣ. ಬಲೆ ಬಲೆ. ಬಲೆ ಪೋಯ್. ಬಲೆ ಪೋಯ್ ನಮ್ಮ. ಅದೇನು ಖಾಲಿ ಮಲ್ತು ಬಿಡಿ ಅವರು ತೂ. ಖಾಲಿ ಉಂಡು ಇದ್ದ ವಾಪು ನಾವು ಒಂದು ಕಟ್ಟಗೆ ಇತ್ತನ. ಈತ ಕಂಡಾತ ನಾನೇ ಎತ್ತು. ತೋಜಿನ. ಫ್ಲ್ಯಾಶ್ ಬಾಡಿಗೆ. ಬ್ಯಾಟ್ರಿ ಗೊತ್ತಿದೆ, ಫ್ಲಾಶ್ ಮಾಡ್ತಾ. ಅಯ್ಯೋ. ಸಾಗರ್ ಸಾಗರ ಇಲ್ಲಿ. ಇಜ್ಜೆ ಮಾರೆ. ಕಟ್ ಮಂತ್ ರೀಲ್ಸ್ ಉಂಟು. ಹ್ಞೂ ರೀಲ್ಸ್ ಸ್ಟ್ರೈಟ್ ವೀಡಿಯೋ ಕಲ್ಲಿಡೋದು. ಒಂದು ಅಲ್ಪದ ಐಕ್ ಸ್ಟ್ರೈಟ್ ವಿಡಿಯೋ. ಹ್ಞೂ. ಬಲಿ ಕೊಟ್ಟರು ಬಲಿ ತಕೊಂಡ್ರು ಬಲಿಯಿಂದ ತಮ್ಮ ತಾಯಿ ಹೊಲಿಯೇ ಬಾ. ಬಲಿ ಕೊಟ್ಟರು ಬಲಿ ತಕೊಂಡ್ರು ಬಲಿಯಿಂದ ತಮ್ಮ ತಾಯಿ ಹೊಲಿಯೇ ಬಾ. ಬಲಿ ಕೊಟ್ಟರು ಬಲಿ ತಕೊಂಡ್ರು ಬಲಿಯಿಂದ ತಮ್ಮ ತಾಯಿ ಹೊಲಿಯೇ ಬಾ. ಓ. ಒಂಚೂರು ಲೇಟ್ ಅಣ್ಣ ಅಂತ ಪಡ್ಡೆ ಸರಿ ಅಣ್ಣ. ನೆಕ್ಸ್ಟ್ ರೆಡಿ ಅಲ್ಲ ಮೂರು ಸರಿ ದೊಡ್ಡ ಸರಿ ತಗಡಿ ಪಿಯಾವು ಕಂಡ ದೀತಿನ ಕಂಡಗೆ ದೀಪಿರ. ಲೆಕ್ಕ ಸಿಕ್ಕೊಂದು. ದೀತಿನ ಕಂಡಗೆ ನಾ ಸರಿ ದೀಪಿ ಬೊಕ್ಕ ಕಂಡ ಒಂದು ಕಂಡ ಆತು ಜಾನ್. ಪುಣ್ಯ ಹೊತ್ತು ಬರ ಹೂವಲ್ಲ ಪುಣಿ ಆತದ ಪುಣ್ಯ ಗೊತ್ತಾದ. ಇವರು ಅಲ್ಲ ಯಾರು ಮಾರೆ ಬಜಿರಂಚೆ ಗೋಧಿ ಸ್ವಾಮಿ ಪೇರಳ ಬರ್ತಿ ವರ್ಷ ಇಂಚನೆ ಅಲ್ಲ. ಅವು ಪೇರಳಯ. ಅವು ಪೇರಳ ಅತ್ತವು. ದೀತಿನ ತೆಗೆದು ಎಂಕಲ ದುಮ್ಮ ಒಂಜಿ ಕಳ್ಳೇರ್ ನಗಲು ಬತ್ತಿ ದೀತಿ ಬತ್ತೀರು ಮೂಲು ಪೂರ ತೆಗೆದು ಬೋತು ನಗಲು. ಬೇರೆ ಇಂಗ್ಲೀಷ್ ಬರ್ತದೆ. ಗುಡ್ಡದ ಬರ್ತದೆ ಇಂಗ್ಲೀಷ್ ಮಾತಾಡೋದಿಲ್ಲ. First time. First time is best time. ಎಂಚ ಬತ್ತಾರ ಅಂಚನೆ ಪಿರಪಡಿ. ಮೂಲ್ ತೂಲಿ ಮೂಲ್ ತೂಲಿ ಮೂಲ್ ತೂಲಿ ಬಣ್ಣ ಆತೇ. ಮೂಲ್ತುಲಿ ಗೊತ್ತಾಪು ಬೋರ್ಡ್ ಗೊತ್ತಾಪು ಮೂಲ್ತುಲಿ. ಬೇರೆ ಪೂರ ಗೊತ್ತಾಡ ಗೊತ್ತಾಪ. ಹ್ಞೂ. ಏನೇ ಗೊತ್ತಾಗ ಒರಿಯಾಗೆ. ಒರಿಯಾಗೇತ. ಜಾಯಿಸೆ ಪಾಡಿ ಕೂಡ ಪಣು ಎಂಕ್ಲು ಪೂರ ಜಾಗಂಟೆ ಪೂರ ಬೊಟ್ಟು ಇಂಚ ಪಬ್ಬು ಎಂಕಲ್ ಅಲ್ಪ ಒಂಜಿ ಬದಿತಿಲ್ಲದಾಗಲು. ಅದಕ್ಕೇನಂದುಂಡ? ಅಗಲು ಬಾಲೆ ಉಂಪಿನ ಬಟ್ಟಲ್ ಗೊಬ್ಬ. ಬೊಟ್ಟೊಂದುಲ್ಲೆ. ಅಕ್ಕಶಿಯ ಬರ್ಪಿನ. ಏರು ಒಂದೇನಾ? ಏರವು ಪುದರೇನಾ ಏನ? ಪುದರೇನ ಅಮ್ಮನ ಎನ್ನ ಪುದರೇನ ಎನ್ನ ಪುದರೇನ? ಅಣ್ಣ, ಪುದರೇನ ಭಾವನ? ಓ ಬಾವ. ಹಾ, ಬಾವ್. ಎಂತ ಬುಡ್ಪಿನ ಗೊತ್ತಾದ? ರಡ್ನೆ ಇಲ್ಲ ಬೈ ದೇಶ. ಎಂಕಲ್ ಖಾಲಿ ಅನ್ ಪಟಕಿ. ಬ್ರೋ. ಎಂತ ಬ್ರೋ, ಹೇಳು. Welcome back, happy Diwali. To the channel. Happy Deepavali. Happy Deepavali. Happy Deepavali. Happy Deepavali. Raju అంటే ಗೇಜ್ ಇರಲಿ. ಒಂದು ಕಂಟೆಂಟ್ ಕೊಡು ಅವನಿಗೆ. ಹಾ. ಕಂಟೆಂಟ್. ಕಂಟೆಂಟ್ ಮಾಡುತ್ತೆ. ಹೆಚ್ಚು ಬರ್ತದೆ. ಹಾಯ್ ಬ್ರೋ. ಆ ಬೋರ್ಡ್ ಚಿಪ್ಪಡೆ ಪಡ ಬೋರ್ಡ್ ಮೇವು. ಏ ಸಾಗರ್, ಹೇಳು ಮಾರ. ಬುಡಿಯ ಬುಡು ಬುಡು. ಏ ಎಂಚಮೆ ಒಬ್ಬರ. ಟ್ಯಾಲೆಂಟ್. ಸಾಗರ್, ಪ್ರತೀಕ್. ಒಂದು ಚಾಟಿ ಮಿನಿ ಪೊತ್ತು ನೆಜ್ಜ ಎಂಕು ಮಂಡೆ ಉರಿ ಉಂಟು. ಏನಕ್ಕೆ? ಯಾನೊಂಜಿದೆ ತೊಂದರೆ ಮಾರೆ ಆಯ್ತು, ಮೊದಲು ಬೀಡಿ ಬತ್ತು. ನಾವೀಗ ಪಟಾಕಿ ಬಿಡ್ತಾ ಇದ್ದೇವೆ. ಬಿಡ್ತಿದ್ದೇವೆ. ಎರಡು ಮನೆ ಆಯ್ತು, ಇದು ಮೂರನೇ ಮನೆ. ಸಾಗರ್ ಮತ್ತೆ Sagar, Sagar and company. Sagar and company. Sagar's company ಪಟಾಕಿ ಬಿಡೋದಿಲ್ಲ. ಮುದ್ರೆ ಮೋಲು ಮೊಲ್ಲ ಪುದರ್ ನೆನೆ ಪೋಂಡ್ ಮನೆಗೆ. ಪ್ರಣತಿ, ಹಾ ಪ್ರಣತಿ ಅದ ಏನ್ ಖಾಲಿ ಅದು. ഞാൻ ಬಿಡ್ಬೆ, ನಾನು ಪಟಾಕಿ ಬಿಡ್ದೆ. ನೀನ್ ಬಿಡು, ನೀನ್ ಬಿಡು. ಯಾವೊಂದು ಬಣ್ಣಿ. He told me I can't. Correct ಬಂಡ ಇಂಗ್ಲಿಷ್ ಕರೆಕ್ಟ್ ಅದ. ಏ. ಬಟ್ರೆ ಪುಡಾಣ ಪುಡಾಣ. ವಾ ವಾ. ಒಂದು ಖಾಲಿ. ಬಟೆ ಮಲ್ಪೆರಿ. ಅಲ್ಲಿ ಬೇಜಾರಂಡಿ ಬೆಚ್ಚಾನ್ ಪಿಟ್ಟ ನಾಯಿ ಬನ್ನಿ. ಹಲೋ ಹಲೋ ಹಲೋ. ನಮಸ್ತೆ. ಟಿಪ್ಸ್ ಮಾಡಿದೆ. ಜೋಕ್ಲೇನೆ ಪೊಡಿ ಗಟ್ಟೈ. ಹಾಯ್. ಎಂಚ? ಈ ಈ ಮಗ ನೀನ್ ಎಂತ ಐಪಿಎಸ್? ಐಪಿಎಸ್. ಎಂತ ನಮ್ಮ ದೀಪಾವಳಿ ಜಾಲಿ ಜಾಲಿ. ಜಾಲಿ. ಪೂರ ಜಾಲಿ ತಗಲು. ಜಾಲಿ ದಾಗಲ್ ಮೂಲ್ ರೋಹಿತ್ ಫಸ್ಟ್ ಟೈಮ್ ಬರ್ತೀನಿ. ಫಸ್ಟ್ ಟೈಮ್ ಮೇರೆ. ಫಸ್ಟ್ ಟೈಮ್. ಫಸ್ಟ್ ಟೈಮ್, ಸುಮಾರು ದಿನ, ಸುಮಾರು ದಿನ. ವ್ಲಾಗ್ ಉಳ್ಳ ಫಸ್ಟ್ ಟೈಮ್. ಬೇರೆ ಎಂಕಲ್ any time. Any time available. Any time. My love, I love. Ever green ಇದು. ಇದು ಹಳೆ. ಎಂಬೆಲ್ಲ ಪ್ರಸಾದ್ ಸಂಪಾತ್. ನಮಸ್ತೆ. ಮೊಲ್ಲ ಪ್ರಣತಿ ಕೊಟ್ರೆ ಗುಲ್ಲಿಗೆ. ಏ ಪಣ್ಣಿದಿಲ್ಲ, ಕೊಟ್ರೆ ಗುಲ್ಲಿಗೆ. ಇಡಲ್ಲ, ಆ ಕಪ್ಪು ಇಡಲ್ಲ, ಪ್ರಣತಿ ಇಡಲ್ಲ. ಕಪ್ಪಿಯ ಯಾನ್ ತುಲ ಏತು ಬೋಲ್ದಿಲ್ಲ ಅಲ್ಲಿ ಕಪ್ಪುದಿಲ್ಲ. ಬೊಬ್ಬ. ಕೇಂದ್ರ ಅಪ್ಪಜ್ಜಿ ಕೇನು. ಕ್ಯಾಪ್. ಇಂಬೆ ಅವ್ರು ರೀಲ್ಸ್ కదా. ಅಬ್ಬಾ. ಏನ ಕಷ್ಟ ಇತ್ತಲ್ಲ ಪರಿಹಾರ ಮಾಡ್ತಿದ್ವಿ. ಪೂರ್ಣ ಪೂಜೆ ಪೂರ್ಣ ಸ್ವೀಕಾರ ಮಾಡ್ತಾರೆ. ಇಂಥ ಮನಜಿಯರು ತಪ್ಪಾತ್ಮ ಏನು ತಪ್ಪಿತ್ತು ನನ್ನ ಮಟ್ಟಿಗೆ ಪಾಡೊಂದು ಇಂಥ ಅವಕಾಶ ಕಲ್ಪನೆ. ವೆಂಕಟರಮಣ ಪಾದಕ್ಕೆ ಗೋವಿಂದಾನಿ ಗೋವಿಂದ, ವೆಂಕಟರಮಣ ಪಾದಕ್ಕೆ ಗೋವಿಂದಾನಿ ಗೋವಿಂದ, ವೆಂಕಟರಮಣ ಪಾದಕ್ಕೆ ಗೋವಿಂದಾನಿ ಗೋವಿಂದ. ಬಲೆ ಅಣ್ಣ, ಬಲೆ ಅಕ್ಕ, ಫ್ರೂಟ್ಸ್ ಉಂಡು. ಫ್ರೂಟ್ಸ್ ಉಂಟು ಈಗ. ಮಲ್ಲ ಜೀತುಂಡ. ನಮ್ಮ ದೀಪಾವಳಿ ಸ್ಪೆಷಲ್ ಸನತ್ನ ಕಲ್ಲಾಡು. ಕ್ಯಾಮ್ರಾದ ಬಿರೋಡು ಲೇರು ಸಾಗರ್, ಕ್ಯಾಮರಾ ಲೇರ್ಲ ಸಾಗರ್. ಮಾಡ ಅದೇ ಎಂತ ಮಾತಾಡ. ಎಂತ ಮಾತಾಡುದ? ಕಿಂಜ ಬಾಬು ಬತ್ತನು. ಹ್ಮ್ ಏಯ್, ಒಂದು ಇಂಚು ಬಲ್ಲ. ಹ್ಮ್ ಹಾಯ್ ಮ್ಯಾಮ್. ಸಾಗರ್ ಮಾಮ, ಹಾಯ್ ಮ್ಯಾಮ್. ಬನ್ನಿ ಫ್ರೆಂಡ್ಸ್, ಇವತ್ತೆಲ್ಲ ತಿಂದಾಗಿದೆ, ಪಟಾಕಿ ಬೆಟ್ಟಾಗಿದೆ. ಸಾಗರ್ ಮಾಮ, ಸಾಗರ್ ಮಾಮ. ಪಟಾಕಿಗೆ ಇದನ್ನು ಹೀಗೆ ಹಾಕಿ ಇಡೆ ಕೊರಿಯ ನೀರ್ದಯ, ಇಡೆ ಬಲ. ನೀರ್ದಯ. ಏ, ವಿಡಿಯೋ ಒಂದುಂಡಿಯಾ? ಪಾಡ್ ನೋಡಿ, ಹೀಗೆ ಹಾಕ್ಬೇಕು. ಇಲ್ಲಿ ಕೊಡಿ. ಹೀಗೆ ಸ್ವಲ್ಪ ನೀರು ಹಾಕ್ಬೇಕು. ಸ್ವಲ್ಪ ಅಲ್ಲ, ಅದು ಜಾಸ್ತಿ ಆಯ್ತು. ನೀರು ಜಾಸ್ತಿ ಆಯ್ತು. ಈಗ ಹೀಗೆ ಅಂದಾಡಿಸ್ಬೇಕು, ಹೀಗೆ ಮೇಲೆ. ಈಗ ಪುಸ್ಕ ಮಾಡಿ. ಇದು ಹೀಗೆ ಮಾಡಬಾರ್ದು. ಮಾಡಬಾರ್ದು. ಹೀಗೆ ಮಾಡಬಾರ್ದು, ಹೀಗೆ ಮಾಡಬಾರ್ದು, ಮಾಡ್ಲೇಬಾರ್ದು. ನೀರು ಚೂರ್ ಪಾಡ್ರೆ ನಾವು ಡ್ರೈ. ಅವು ವಾಟೆ ಇದು. ಹೀಗೆ ಮಾಡ್ಬೇಕು, ಲಾಸ್ಟ್ ಹೀಗೆ ಬಿಡ್ಬೇಕು. ಅಮ್ಮ ದೇವರೇ, ಅವ ಏನು ಬೋತಿಡ್ಬೆ. ಚೂರು ಇಲ್ಲಿ, ಇಲ್ಲಿ ಚೂರು ನಿಲ್ಲಿ, ಇಲ್ಲಿ ಲೈಟ್ ಹಾಕಿ ಇಲ್ಲಿ. ಇವ ಲಾಟ್ ಪೋಟ್ ಸಾಗರ. ಏನು ಮಾಡ್ತಾರೆ ನಿಮ್ಗೆ? ಟಾರ್ಚ್ ಮಾಡಿ. ಸ್ವಲ್ಪ ನೀರು ಹಾಕುದು. ಸಾಗರ್ ಬ್ರೋ. ಈಗ ಕೊದ್ದಿರ್ತದಲ್ಲ, ಹೀಗೆ ಮಾಡುದು. ಅವು ಗಾಳಿ ಬರಲಿ, ಗಟ್ಟಿ ಬರ್ತಾ ನೋಡು. ಗಾಳಿ ವರ್ಗ ಹೋಗ್ಬಾರ್ದು. ಹೀಗೆ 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 ಮಾಡಿ ಹೀಗೆ ಬಿಡು. ಇವ್ರು ಲಾಟ್ ಪೋಟ್ ಸಾಗರ್ ಸರ್. ಏನು ಬೆಚ್ಚನೆ ಬಂದ. ಹೀಗೆ ಅಂದಾಡಿಸ್ಬೇಕು ಸರ್, ಹೀಗೆ ಬಿಡ್ಬೇಕು ಸರ್. ಇದು ನ್ಯಾಚುರಲ್ ಪಟಾಕಿ ಅಂತಲೇ ಪನೋಲಿ. ಬೇಡಿ ಬೇಡಿ. ತುಲೆ ದಾಲ ಖರ್ಚು ದಾಲೆ ಒಂದೇ ಕೊಂಜಿ ಮಾತ್ರ ಬಕಾಲಲ್ಲಿ ಪೆಜ್ಜಂಬರಲ್ಲಿ ಒಲಿ ಇಲ್ಲ ಒಂದಿತ್ತಿನ ಪ್ಲಂಬಿಂಗ್ ಒಂದಿತ್ತಿನ ಪೆಜ್ಜಂಬರಲ್ಲಿ. ಐಕ್ಲ ಖರ್ಚು ಇಲ್ಲದಾನೆ ಪಾಡು. ಆ ಉಂದೆದ ಇಲ್ಲದ ಬಕ ಪೊತ್ತಾರೆ ಎತ್ತರ. ಗೆತ್ತು. ಇಂಚ ಕಲಿಯವಲ್ಲಿ ಅಣ್ಣ ಒಂದು ಫಿಕ್ಸ್. ಅಮ್ಮ ದೀಪಾವಳಿಗೋಸ್ಕರ ನೀವು ಅಲ್ಪದೀನಿ. ನಾನು ಬಿಡು. ಬಿಡ್ತಾ. ಕಲ್ಲು ಉಂಡಾಯ್ತು. ಹಾಕ್ ಹಾಕ್ ಹಾಕ್. ಹೊಗೆ ಬರ್ತದೆ ನೋಡಿಯಾ. ಇನ್ನ ಇನ್ನ. ತುಲೆ. ಏ, ಬಾಳೆ ಉಂಡಲು. ರಾತ್ರಿ ಅಟ್ಟೆ ಕೇಳುಂಡಿಯಾ. ಜೋಕ್ಲ ಗೊಬ್ಬಲ್ಲಿ. ಎಂತ? ನೈಸ್. ಇನ್ನಿತ ದೀಪಾವಳಿ ಪೂರಗಲೆಲ್ಲ ದೀಪಾವಳಿದ ಶುಭಕಾಮನಾ ಇಂಚ ಅತ್ತ. Happy Deepavali. Happy Deepavali. Happy Deepavali. Arushi ಪಣ್ ಸಾಗರ್. Happy Deepavali guys. Happy Deepavali guys. ಅದು ಕಟ್ ಮಾಡ, ಅದು ಕಟ್ ಮಾಡ. ದಾಲ ಉಂಡಕೇನೋ. ದೀಪಾವಳಿ ಆಂಡ್ ಇಂತ ತುಳಸಿ ಪೂಜೆ ಪೂರ ಆಂಡ್. ಪೂರ ಮುಗ್ಗಿಂಡ್. ಮುಗಿಂಡ್ ಬಾ. ಇನ್ನಿತ ದೀಪಾವಳಿದ ವ್ಲಾಗ್ ಮೂಲ ಎಂಡ್ ಮಲ್ಪುಗ. ಎಂಡ್ ಆಂಡ್ ನನ್ನ ನೆಕ್ಸ್ಟ್ ವ್ಲಾಗ್ ಮಲ್ತಂಡ ಎಲ್ಲ ಮಿನಿ ಸಿಕ್ಕುಗ. ಇಂಕಲೊಂಜಿ ಮಲ್ಪುನೈಟ್ ಉಲ್ಲ ವಾವೊಂದು. ಬರೋದಿಲ್ಲ ಅರ್ಧ. ರೆಕಾರ್ಡ್ ಆನ್ ಮಾಡ್ತಾನೆ. ಎಂತ ಇಲ್ಲ. ಅಜ್ಜ ಬಾಯ್. ಬಾಯ್ ಬಾಯ್ ಗಾಯ್ಸ್. ಬಾಯ್ ಬಾಯ್.